ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನಿಗಲಿಗೆ ರಸ್ಮಲೈದ ರೆಸಿಪಿ ತೋಜೊಂದುಲ್ಲೆ ಯಾನ್ ರಸ್ಮಲೈ ಮಲ್ಪರೆಗೆ ಏನ ಪೂರಗಿ ತೊಂದೆನ್ ಪನ್ಪೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ಇತ್ತೆ ಒಂಚಿ ತೂಪ್ ದೀತೆನ ಆ ತೂಪುಗು ಅರ್ಧ ಲೀಟರ್ ದೀತೆನ್ ಪೇರ್ ಪಾಡುವೆ ಇತ್ತೆ ಪೇರ್ನೆಕ್ಕೆನ್ ಕಟ್ ಮಲ್ತು ಪಾಡೊಂದುಲ್ಲೆ ಪೇರಿಗೆ ಚೂರ್ಲ ನೀರ್ ಪಾಡ್ರಿಚ್ಚಿ ಖಾಲಿ ಪೇರ್ನೆ ಬೆಚ್ಚ ಮಲ್ಪರೆ ದಿವೋಡು ಇತ್ತೇನು ಗ್ಯಾಸ್ ಚಾಲು ಮಲ್ಪೆ ಇತ್ತೆ ಒಂದು ಪೇರು ಬೆಚ್ಚ ದೀತೇನೆ ಅದಾಗನೆ ಒಂಚಿ ಮೂಜಿ ಚಮಚದತ್ತೆ ನೀರಿಗೆ ತೊಂದೇನೆ ಆ ನೀರಿಗೆ ಒಂಚಿ 2 ಚಮಚದತ್ತೆ ವಿನಿಗರ್ ಕಿನ್ನ ಚಮಚ 2 ಚಮಚದತ್ತೆ ವಿನಿಗರ್ಲ ಮಿಕ್ಸ್ ಮಲ್ತೊಂಡೆ ಪೇರು ಬೆಚ್ಚ ಒಂದು ಬರೋಡು ಐಟಡ್ ಬೊಕ್ಕ ಮಿಕ್ಸ್ ಮಲ್ದಿನ ವಿನಿಗರ್ದ ನೀರ್ನಿಕ್ ಪಾಡ್ರೆಗೊಂಡು ಪೇರ್ ಪುಡತ್ತದ ಪನ್ನೀರ್ ಮಲ್ಪರೆಗ ತೇನೊಂದಿಗೆ ಚಮಚ ಪಡ್ದವರ ಸರಿ ಮಿಕ್ಸ್ ಮಲ್ತನು ನೆಟ್ಟು ಬಾವೆ ಪುರೆ ಪರೆ ಬಲ್ಲಿ ಮಿಕ್ಸ್ ಆವಡು ಇತ್ತೆ ಅವು ವಿನಿಗರ್ದ ನೀರ್ನಿಕ್ ಪಾಡ್ದು ಪೇರ್ನ ಪುಡಪೇನ ಸರಿಯಾದ ಆಂಡೊಂದು ಇದನ್ನೇನು ಅರ್ಥದ್ಗೆ ತೊನ್ವೆ ಇತ್ತೆ ಒಂಚಿ ಅರ್ಪೆ ದೀತೇನು ಅವು ಅರ್ಪೆದ ಮಿತ್ತೊಂಚಿ ರುಮಾಲ್ ಪಾಡುಂಡೆನು ಐಕೊಂದು ಪನ್ನೀರ್ ಮಲ್ತಿನೇನು ಅರ್ಥದ್ಗೆ ತೊನ್ವೆನು ಫಸ್ಟ್ ದ ನೀರ್ನಿಗೆ ಎತ್ತೊನ್ವೆ ಒಂದು ಬೇತೆ ಬಾಜನಗುಂದೇನು ಅರ್ಪರೆ ದೀಪೆ ಇತ್ತೆನ್ನೆಕ್ ವಿನಿಗರ್ ಪಾಡ್ದು ಪೇರ್ ಪುಡದಿನಿ ಇತರ ಪುಲಿತ ಅಂಶ ಇಪ್ಪುಂಡು ಐಕೊಂತ ನೀರ್ ಪಾಡ್ದು ಒಂದೆಲ್ಲ ಐಕಡ್ ದಿಕ್ಕೊನ್ವೇನು ದಿಕ್ಕಿಯನ್ನು ದಿಕ್ಕಿನೇನು ನೆಟ್ಟು ಒರಿದಿನ ನೀರ್ನ ಸರಿಟ್ ಅರ್ಥದ್ ದೆಪ್ಪುಡು ರುಮಾಲ್ನ ಟೈಟ್ ಉಂದ್ ಮಲ್ತದು ಏತ್ ನೀರುಂಡ ಪೂರ ಗಟ್ಟಿ ಪುಂಟುದ್ಗೆ ಪೊಡು ನೀನು ನೀರ್ದ ಪಸೆ ಚೂರ್ಲೆ ಇಪ್ಪರೆ ಬಲ್ಲಿ ನೆಟ್ಟು ನೀರ್ ಅರ್ಥದ್ಗೆ ಏತಾಪಣ ಆತ ನೀರ್ ಅರ್ಥದ್ ಕಲಿತೆ ತೆನು ಇಂಚನೆ ಒಂದೇನು ಟೈಟ್ ಮಲ್ತದು ಮುಂದೆ ಅರ್ಪೆಡ್ ದೀಪೇನು ಅರಿಯರೆಗೆ ನೀರ್ ಚೂರು ಒಲ್ಲ ಉರಿದುಂಡಲ್ಲ ಇತ್ತೆ ಒಂದು ಪನ್ನೀರ್ದ ಲೆಕ್ಕ ರೆಡಿ ಆತಂಡು ಸರಿ ಪುಡಿ ಮಲ್ತನ್ವೇನು ತೆಕ್ಕೈತ ಈ ಮರ್ಗಿಲ್ಡು ಒಂದೇನು ಸರಿ ಮ್ಯಾಶ್ ಮಲ್ಪೊಡು ಒಂಥರ ಪುಡಿ ಪುಡಿ ಉಂಡು ಒಂದೊಂದು ಚೂರು ಸಾಫ್ಟ್ ಆನಮುಟ್ಟ ಇಂಚನೆ ಮಲ್ಪೊಡು ಒಂಜಿ 7-8 ನಿಮಿಷದಾತ ಮಲ್ಪೊಡು ಬಕೋರ ಚೆಕ್ ಮಲ್ತೋಡು ಒಂದು ಸರಿ ಆಂಡ ಬಂದು ಇತ್ತೆ ಒಂದು ಸಾಫ್ಟ್ ಒಂದು ಬೈದಂಡು ಅಂಡಲ ಸರಿ ಆತಿಜಿ ಕಮ್ಮಿ ಖರ್ಚಿಡೆ ಇಲ್ಲಡೆ ರಸ್ಮಲೈ ಮಲ್ಪರೆ ಪುಂಡು 1 ಲೀಟರ್ ಪೇರ್ಡ್ ನಮಕ್ ಮಸ್ತ್ ಒಂಜಿ 17-18 ರಸ್ಮಲೈ ಮಲ್ಪರೆ ಆಪುಂಡು ನಮೊಂದೇನು ಪಿದೇಡ್ ಕನ್ಪಿನ ಅಂಡ ಮಸ್ತ್ ಕಾಸ್ಟ್ಲಿ ಆಪುಂಡು ಒಂದು ಸರಿಟ್ ಮ್ಯಾಶ್ ಮಲ್ತಿಗೆ ತೊಂದೇನು ಅಂಡೇನೊಂದು ಸರಿ ಆಂಡ ಪಂದ್ವರ ಚೆಕ್ ಮಲ್ತು ತೂಡು ನೀನು ಏನೊಂದು ರಸ್ಮಲೈ ಕೇಕ್ ಮಲ್ಪರೆಗೆ ರಸ್ಮಲೈ ಮಲ್ತೊಂದುಲ್ಲೆ ಸದ ಇಲ್ಲಡು ಮಲ್ತಂಡ ಕಮ್ಮಿ ಖರ್ಚಿಡ ಆಪುಂಡು ಪಂದು ಇಂಚ ಚೆಕ್ ಮಲ್ಪೊಡು ಚೆಕ್ ಮಲ್ಪನಾಗ ಚೂರ್ಲ ಕ್ರ್ಯಾಕ್ ಬರ್ರೆ ಬಲ್ಲಿ ನೆಟ್ಟು ಇಂಚ ಸೈಡ್ ನೆಟ್ ಕ್ರ್ಯಾಕ್ ಬರೋದುಂಡು ಒಂದು ಸರಿ ಅದು ರೆಡಿ ಆತಚಿ ಎನ್ನನಂತೆ ಮ್ಯಾಶ್ ಮಲ್ತದು ಬಕ್ಕ ಇಂದ ಬಾಲ್ ಮಲ್ತದ್ ಗಿತನ್ವೆ ಕಿನ್ನ ಕಿನ್ನ ಉರುಂಡೆ ಮಲ್ತು ಗಿತನ್ವೆ ರೆಡ್ ಶೇಪ್ಡ್ ಮಲ್ತ್ವೆ ಅನ್ನಿಟ್ಟು
ಇತ್ತೆಗೆ ಪಾಕ ರೆಡಿ ಮಲ್ಪೆ ಸಕ್ಕರೆದ ಒಂಜಿ ಕಪ್ ಸಕ್ಕರೆಗೆ ತಂದೆ ಐಕೊಂಜಿ ರಡ್ಡರೆ ಕಪ್ಪದ ನೀರು ಪಾಡೋಡ್ನವ ಒಂದು ವರ ಕುದ್ದಿಂಡ ಇಯ್ಯಂಡು ಒಂದು ಪಾಕ ಬರೋಡು ಪಂದಿಜ್ಜಿ ಒಂದೆಲ್ಲ ಮಲ್ತದಿಗೆ ತೊಂಡೆ ರೆಡಿ ಕೆಲವು ಬಾಲ್ ಮಲ್ದೆ ಕೆಲವು ಚಟ್ಟೆ ಅದ್ ಮಲ್ದೆ ರಸಮಲೈ ಚಟ್ಟೆ ಅದಿಪ್ಪುಂಡು ಅಂಡ ಕೇಕಿಗೆ ಪಾಡ್ನಂಡ ಬಾಲ್ ದ ಟೈಪ್ ಮಲ್ಪುಡಾಪುಂಡು ಒಂದು ಕುದ್ದಿಯೊಂದುಂಡು ಸಕ್ಕರೆಗೆ ನೀರು ಪಾಡ್ದಿನ ಕುದಿ ಬರ್ಪಿನಕ್ಕೆ ಒಂದು ಬಾಲ್ ಪೂರ ಎಣ್ಣೆ ತೋಲೆ ಪಾಡೊಂದಿಲ್ಲ ನಮ್ಮ ಹತ್ರ ಒಂದೇನು ಕುದ್ದಿರ ದೀವನಗೊಂಚಿ ಮಲ್ಲ ಬಾಜನೋಡೆ ದೀವೋಡು ಪಂಡ ಜಾಗ ಇಪ್ಪೋಡು ಒಂಜೆ ಕೊಂಚಿ ತಾಗದು ಒಂದು ಕುದಿ ಬರ್ರೆ ಬಲ್ಲಿ ಅದೊಂದು ಮಲ್ಲ ಆಪುಜಿ ಜಾಸ್ತಿ ಎಮ್ಮ ಹತ್ರ ಕಿನ್ನೆ ಬಾಲ್ ಮಲ್ದೆ ಅದು ಮಸ್ತ್ ಮಲ್ಲ ಸೈಜ್ ಆಪುಜಿ ಉಂದು ಮತ್ತೆ ಬಾಯಿ ಮುಚ್ಚಿದ ಒಂದೇನು ಒಂಚೆ 5 ನಿಮಿಷ ಫಾಸ್ಟ್ ಗ್ಯಾಸ್ ಹಿಡಿಯನು ಕೊದ್ದಿಯರಿಗೆ ಬಿಡ್ಪೆ ಮತ್ತೆ 5 ನಿಮಿಷದ ಬಕನಿಕಲ್ಲಿ ತೋಜ ಒಂದಿಲ್ಲ ಒಂದು ಮಲ್ಲ ಆತಂಡು ಸಕ್ಕರೆದ ನೀರು ಒಯ್ತಂದುಂಡು ನೆಕ್ ಒಂಜೆ ಕೊಂಜಿ ಗ್ಯಾಪ್ ಇಪ್ಪೊಡು ಗ್ಯಾಪ್ ಇಜ್ಜಿಂದಾಂಡ ಸರಿಯಾದ ಆಪುಜುಂದು ಯಾನ್ ದೀತಿನ ತೂಪ್ಲ ಒಂಜಿ ಚೂರು ಕಿನ್ನೆ ಆತಂಡು ಇತ್ತೇನ್ ಬಾಯಿ ಮುಚ್ಚಿದು ಕೂಡ ಸ್ಲೋ ಗ್ಯಾಸ್ ಒಂಜಿ 10 ನಿಮಿಷ ಒಂದಿನ ಕುದ್ದಿರ ಬಿಡ್ಪೆ ಅಂಚನೆ ಎಂಚಿಡು ಪೇರ್ ಬೆಚ್ಚೋಕ್ಲ ದೀತಾನು ಕೂಡ ನೆಕ್ಲ 1/2 ಲೀಟರ್ ಪೇರ್ ಪಾಡ್ದೆ ನೆಕ್ಲ ನೀರು ಪಾಡ್ದಿಜಿ ಅರ್ಧ ಲೀಟರ್ದ ಪನ್ನೀರ್ ಮಲ್ದಿನಿ 1/2 ಲೀಟರ್ ಪೇರಿತ್ತೆ ಕುದ್ದಿಯರಿಗೆ ದೀತಾನಕ್ಕೆ ಒಂದಿಲ್ಲ ಕುದಿ ಬರೋಂದುಂಡು ಅಂಚಿಡೆಯನ್ನು ಪನ್ನೀರನ್ನು ಸಕ್ಕರೆದ ಪಾಕುಗ್ಲ ಪಾಡ್ದು ಗ್ಯಾಸ್ ಚಾಲು ದೀತೆ ನೆಟ್ ಮಿತ್ ಬಾವೆ ಉಂತಾರೆ ಬಿಡ್ಚಿಂಚ ಮೂತೊಂದಿಪ್ಪುಲೆ ಒಂದು ಪೀಡ್ಲ ಕುದ್ದಿಯೊಂದು ಬೈದುಂಡು ಅಂಡ ಪೇರ್ ಒಂತೆ ದಪ್ಪ ಅವಡು ಮಸ್ತ್ ದಪ್ಪ ಅವರೆಲ್ಲ ಬಲ್ಲಿ ಮಸ್ತ್ ಕೊದ್ಪ ಉಡಿಸಿ ಸ್ಲೋ ಗ್ಯಾಸ್ ಇಡೊಂತೆ ಪೊರ್ತು ಕೊದ್ದಿಯರ ಬಿಡ್ಲು ಒಂದೇನು ಇತ್ತೆ ನೆಕ್ ಪೇರಿಗೆ ಎತ್ತು ಬೋಡು ತೀಪೆ ಆತ ಸಕ್ಕರೆ ಪಾಡೊಂದಿಲ್ಲ ತೀಪೆ ಜಾಸ್ತಿ ತಿನ್ಪಿನಗಳನ್ನ ಚೂರು ಜಾಸ್ತಿ ಸಕ್ಕರೆ ಪಾಡೋನುಲ್ಲಿ ಏನೊಂಜಿ 2 ಚಮಚದಾತೆ ಪಾಡ್ದೆ ಜಾಸ್ತಿ ಪಾಡ್ದು ಜಿನೆಕ್ ಪೇರ್ಲ ಸರಿ ಕುದ್ದಿದುಂಡು ಮತ್ತೆ ಚೂರು ನೆಕ್ ಫುಡ್ ಕಲರ್ ಪಾಡ್ಯ ಮಂಜಲ್ ಕಲರ್ದ ಯೆಲ್ಲೋ ಕಲರ್ ಪಾಡೊಂದಿಲ್ಲೇನು ರಸಮಲೈದ ಕಲರ್ ಎಲ್ಲೋ ಬರ್ಪುಂಡು ಅಂಚದೇನು ಚೂರು ಫುಡ್ ಕಲರ್ ಪಾಡ್ದು ಇದನ್ನು ಮಿಕ್ಸ್ ಮಲ್ತುಂಡೆ ಇತ್ತೆ ನೆಕ್ ಪಿಸ್ತಾ ಬಕ್ಕ ಬಾದಾಮ್ ಪಾಡೊಂದಿಲ್ಲ ಕಟ್ ಮಲ್ತೀತಿನ ಮತ್ತೆ ಒಂದು ಪೇರ್ ರೆಡಿ ಆತು ನಿನ್ನ ಕುದ್ದಿದ್ದು ಸೈಡ್ ಇಂಚ ಮಲ್ಲ ಇಪ್ಪುಣ್ಣೆಟ್ಟು ಅವೆನ್ನ ಸೈಡ್ ಗೆತ್ತು ನೆಕ್ಕೆ ಪಾಡೋಡು ಮತ್ತೆ ಪೇರ್ ಕುದ್ದಿದ್ದು ಗ್ಯಾಸ್ ಬಂದ್ ಮಲ್ದೇನು ನೆಕ್ಕೆ ಅನ್ನೊಂದು ಪನ್ನೀರ್ ಬಾಲಿನ ಮಲ್ದೆ ರಸಗುಲ್ಲದಂಚ ಅವೇನೆ ನೆಕ್ ಪಾಡೊಂದುಲ್ಲ 2 ಶೇಪ್ ದೆನ್ನ ಪಾಡ್ವೆ ನೆಕ್ ಅಂಚನೆ ಪೂರ ಪಾಡ್ದಿಗೆ ತೊನ್ವೆ ನೆಕ್ ತನ್ನ ಒಂಜಿ ಬೌಲ್ಗೆ
ರೆಡಿ ಆತಿನ ರಸ್ಮಲೈ ಪಾಡೊಂದುಲ್ಲೆ ಕಮ್ಮಿ ಖರ್ಚಿಡ್ ಇಲ್ಲಡೆ ಮಲ್ತದು ತಿನ್ನೋಲಿ ನಮಕ್ ಮಸ್ತ್ ಟೇಸ್ಟ್ಲ ಆಪುಣುಂದು ನಿಕ್ಲೋರ ಇಂಚ ಟ್ರೈ ಮಲ್ತೂಲೆ ಪಕ್ಕ ಎನ್ನ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಈರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಅಗಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ಒಂಜ ಪನ್ನೀರ್ದ ಬಾಲ್ ಬೆಚ್ಚ ಇಪ್ಪೊಡು ಇಜನ ಪೇರ್ ಬೆಚ್ಚಪ್ಪುಂಡು ರಡ್ಡೆಡ್ ಒಂಜಿ ಬೆಚ್ಚ ಇಪ್ಪೊಡು ಪಾಡ್ನಗ ತೆನ್ನ ರಸ್ಮಲೈ ರೆಡಿ ಆತುಂಡು ನಿಕುಲರ ಇಂಚ ಟ್ರೈ ಮಲ್ತೂಲೆ ನಿಕಲ್ನ ಇಂಚ ಅನ್ಪಂದಿಂಕ್ ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್.